ಆಟಿ ತಿಂಗಳು ಬರನುಂಡು ಆಟಿಪೋಪುನಿ ಆನೆದಲ್ಕ ಸೋಣಪೋಪುನಿ ಕುದುರೆದಲ್ಕ ಕಬ್ಬಿ ಸೀಕ್ ಗಿಡಪುನಲ್ಕ ಪಾಲೆಕೆತ್ತೆ ಕಷಾಯ ಪರ್ಕ ಉಪ್ಪು ನುಪ್ಪು ತಿಂತಿ ರುಣುಕ ಬೆನ್ನಿ ಬೇಲೆ ದಂಚಿ ತೂಕ ಕಳಂಜ ನಲಿಕೆ ಜೋಗ ತೂಕ ಬಾರು ಕೊರ್ಕ ಸೀಕ ಬುಡ್ಕ ಆಟಿ ತಿಂಗಳು ಕರಿಯಡು ಕಷ್ಟ ವರ್ಷ ಪೂರ್ತಿ ತಿಕ್ಕಡು ಇಷ್ಟ ಬೆಂಗಳೂರದ ಮಾತ ತುಳುವೆರೆಗೆ ಒಂದು ಅದ್ಭುತವಾಯಿನ ಚಿತ್ತನ ಅವಕಾಶ ಬೆಂಗಳೂರದ ವಿಜಯನಗರದ ಅತ್ತಿಗುಪ್ಪೆದ ಬಂಟರ ಸಂಗೊಡು ಉಂದುವೆ ಬರಪನ ಜುಲೈ 23 ತಾರೀಕು ಶನಿವಾರದಾನಿ ಬರಿ ಪೊರ್ಲ ಕಂಟದ ತುಳು ಪರ್ಬ ಸಂಪನ್ನ ಆಪುಂಡು ತುಳುವಪ್ಪೆನ ಸೇವೆ ಮಲ್ಪುನಂಚಿತ್ತಿನ ಅತ್ತಂಡ ತುಳು ಪರ್ಬದ ಐಸಿರನು ತೂಪುನಂಚಿತ್ತಿನ ಅವಕಾಶ ನಿಕ್ಲೆಗೊಂಡು ಆನಿದ ದಿನ ಕಾಂಡೆ 11 ಗಂಟೆಗೆ ತುಳುನಾಡದ ತುಳು ಪರ್ಬದ ಐಸಿರ ನಡಪುಂಡು ತುಳುನಾಡದ ಆಟಿ ತಿಂಗೊಳುದ ವಿಶೇಷವಾಯಿನಂಚಿತ್ತನ ಅಟ್ಟಿಲ ಅರಗಣದ ಪೊಲಬುದೊಟ್ಟಿಗೆ ಆಯ್ತ ತೆನಸಲಿ ನಿಗ್ಲೆಗೆ ತಿನ್ನರ ತಿಕ್ಕೊಂಡು ಆತ ಮಾತ್ರ ತಂದೆ ಆಟಿದ ಮದಿಪು ನಡಪುಂಡು ಆಟಿದ ತಿಂಗೊಳುದ ಈ ಒಂಜಿ ಪೊರ್ಲ ಕಂಠದ ಐಸಿರದೊಟ್ಟಿಗೆ ತುಳುವ ಉಚ್ಚಯದೊಟ್ಟಿಗೆ ನಂಕ ಆಟಲ ನಡಪುಂಡು ತುಳುನಾಡದ ಪ್ರಖ್ಯಾತ ಯಕ್ಷಗಾನ ಕಲಾವಿದರು ದೂರದ ಬೆಂಗಳೂರಿಗೂ ಬತ್ತದು ಸ್ವಾಮಿ ಕೊರಗಜ್ಜ ಪಣಪುನನ್ ಚಿತ್ತಿನ ಆ ಆಟನು ನಡಪಾದು ಕೊರ್ಪೆರೆ ತುಳುನಾಡದ ದೀನದಲಿತೀರ್ನ ಆಶಾಕಿರಣ ಆಯಿನನ್ ಚಿತ್ತಿನ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ರನ ಅದ್ಭುತವಾಯಿನಂಚಿತ್ತನ ಕಂಠ ಸಿರಿಟ್ಟು ಯಕ್ಷಗಾನ ನಡಪುಂಡು ಯಾನಲ ಆಟಿದ ಮದಿಪು ಕೊರ್ರೆಲ ಅಂಚೆನೆ ಒಂಜಿ ಎಲ್ಲಿಯ ಆಟೋಡು ಪಾತ್ರ ಮಲ್ಪೆರ್ಲ ಬರಂದುಳ್ಳೆ ಸೋನಾ ಕ್ಯಾಟ್ರಿಂಗ್ ದ ದನಿ ನಮ್ಮ ಗೌರವಾನ್ವಿತ ಗಣೇಶ್ ನಾಯಕರು ನಡಪಾವುನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ಸೋನಾ ಇವೆಂಟ್ಸ್ ಸಂಸ್ಥೆ ನಡಪಾವುನಂಚಿತ್ತನ ಲೇಸು ಸೋನಾ ಕ್ಯಾಟ್ರಿಂಗ್ ದಾರೆ ಬಾರಿ ಅದ್ಭುತವಾದ ತುಳುನಾಡು ಮಾತ್ರ ತಂದೆ ದೇಶ ವಿದೇಶಡು ತನ್ನ ಅಟ್ಟಿಲ ಅರಗನಡು ಪುಗರ್ತೆ ಬಡಿತಿನಾರು ಅಂಚಿನಾರು ನಡಪವನಂಚಿತ್ತನ ಕಾರ್ಯಕ್ರಮ ನಿಖಲು ಮಾತೆಲ್ಲ ಬರಡು ನೆನೆಪುದಿಲೆ ತುಳು ಪರ್ಬ ಬೆಂಗಳೂರದ ವಿಜಯನಗರದ ಅತ್ತಿಗುಪ್ಪೆದ ಬಂಟರ ಸಂಗುಡು ಕಾಂಡೆ 11 ಗಂಟೆ ಜುಲೈ 23 ತಾರೀಕು ಶನಿವಾರದಾನಿ ಆನೆ ಆಟಿದ ಮದಿಪುಂಡು ಆಟಿದ ತೆನಸುಂಡು ಆಟ ಉಂಡು ಸ್ವಾಮಿ ಕೊರಗಜ್ಜ ಪಣಪುನಂಚಿತ್ತಿನ ಪೊರ್ಲ ಕಂಠದ ಪ್ರಸಂಗ ನಿಕುಲ್ಲ ಬಲೆ ಯಾನ್ಲ ಬರ್ಪೆ ಮಾತೆರ್ಲ ಬತ್ತದು ಗೌರವಾನ್ವಿತ ಸೋನಾ ಕ್ಯಾಟ್ರಿಂಗ್ ಗುರ್ಕಾರ್ ರಾಯನಂಚಿತ್ತಿನ ಸೋನಾ ಇವೆಂಟ್ಸ್ ನಾಯಕ ರಾಯನಂಚಿತ್ತನ ಗಣೇಶ್ ನಾಯಕರಿಗೆ ನಾವು ಮಾತೆರ್ಲ ಬೆರಿತಾಂಗು ಕೊರ್ಕ ಸೊಲ್ಮೆ